నీ చట్టి నువ్వు నూతాయి కదా చట్టి. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್. ಯಾನಿತ್ತೆ ಸಿದ್ದಾಟೆ ಬಂದುಲ್ಲ ಅಲ್ಲಿ ಪೆಂಚಿನ ಬಜಾರ್ ಬೈದನಿಗೆ ಲೈಕ್ ರಕ್ಷಕ ಪೋಯಿ ಪಂಡೇರಿ ಅಂದಾಲದೆ ತುಂಜಿ ಆನೆಯವರು 6 months ಬ್ಯಾಕ್ ಒಂಜಿದೆ ತೊಂತೆ ಹೌದೇ ತೊಂದು ಹಿಂಗೆ ಸಾಕಾತಂದು ತೂಕದಾದಣ್ಣು ಆ್ಯಂಡ್ ಕೂಲಿಂಗ್ ಗ್ಲಾಸ್ ಉಂಡು ಇತ್ತೊಂಜಿ ಮರಲು ಶುರು ಆತನ ಹಿಂಗೆ ಹೋಗಿ ಪಂಡ ಕೂಲಿಂಗ್ ಗ್ಲಾಸ್ಲ ತಿಕ್ಕಿನಲ್ಪ ಪೂರ ಕೂಲಿಂಗ್ ಗ್ಲಾಸ್ ತೆತ್ತೊಂಡು ಬೊಕ್ಕ ಕೂಲಲ್ಲಿ ದಕ್ಕೊಂಡು ಯಾನಿನ್ ಕೀ ಮೂಲೆ ಬುರ್ದೋತೀನಿ ಮಾರೆ ನಾಡುವೆ ತಿಕ್ಕುಚ್ಚಿ ಹೆಲ್ಮೆಟ್ ಎಂಚ ತೋಚುಂಡು ಕೂಲಿಂಗ್ ಗ್ಲಾಸ್ ಒಂದು ಬಜಾರ್ಗೆ ಬೈದ ಅಮ್ಮ ಡ್ರೆಸ್ ಮಾತು ಹಾಕಿದ್ದೇವೆ ಬೇರೆ ಡ್ರೆಸ್ ಹೆಂಗೆ ಹೆಂಗೆ ಪೋಯ್ ತೂಕದ ಆದಣ್ಣು ಎಡ್ಡೆ ಉಂಡ ತೂಕ ಮಕ್ಕದೇ ತನಕ ಚಡ್ಡಿ ದೇ ಟಾಪ್ ತುಲೆ ಟಾಪ್ ಸೋಕು ಅದ್ರ ಇಂಚಿನ ಕಟ್ಟು ಟಾಪ್ ತಿತ್ತೊಂದು ಶರವಾಣಿ ಸೆಟ್ ತಿಕ್ಕುಂತ ಅವು ಶೋಕು ಇಡಿ ಹಂಗಿದೆ ತಮ್ಮ ಒಂಜಿದೆ ತಾನು ನೀ ಚಟ್ಟಿ ನೀವು ನೂತಾ ಇದೆ ಚಟ್ಟಿ ಒಂದು ಲಂಗ ಯಾ ಬಾಡ್ ಜಂಚ ಬೇರೆ ಇದು ಪ್ಯಾಂಟಾ ನೀ ಬ್ಯಾಗ್ ಉಂಡು ಬ್ಯಾಗ್ ಏನಾರ ಬ್ಯಾಗ್ ಒಚ್ಚಿಂಕ್ ಅದಾದ ಮಗ ಏನು ಜಾಸ್ತಿ ಡ್ರೆಸ್ ಇದೆ ತುಂಬ ಡ್ರೆಸ್ ಮಾತ್ರ ಉಂಡು ಡ್ರೆಸ್ ಟಾಪ್ ಮಾತ್ರ ನಂದು ಸೇಮ್ ಕಲರ್ದು ತುಂಗನ ನಮ್ಮ ದಾತಿಟ್ಟಿಚ್ಚಿ ಅಡಿದೊಂದು ಶೋಕುಂಡು ಸ್ಟೈಲ್ ಉಂಟು ಮಲ್ಲಾಂಡು ಮಾತ್ರ ಟಾಪ್ ಶರ್ಟ್ ಆಯ್ತಲ್ಲ ಏನು ರಡ್ಡು ನೂರೋಳಿ ಏನು ಅಂಚಿನಕ್ಲಿ ಬರ್ಚಿ ಅವು ಫೋನ್ ಸ್ಟೈಲ್ ಇಲ್ಲೇ ವಾಸ್ಟೈಲ್ ಇಲ್ಲಲ್ಲ ತಾಯಿ ಏನು ಪೋಡು ಫೋನ ಪಾಡುಂಡು ಯಾನಂಚೇನೆ ಇಲ್ಲಲ್ಲಿ ಪರತ್ತೊಂದು ದುಂಬುದೇನು ಪಾಡು ಇಲ್ಲಲ್ಲ ಐಂಪುಡು ಪಾಂಡೆ ಸೋಕ ಒಂದು ಫ್ರಾಕ್ ಜೋಕೊಂಡು ಮಾತ್ರ ಚಿಕ್ಕಿಗೆ ಆವಂಗಿ ಎಲ್ಲಿ ಅವು ಬುಕ್ಕ ಚುಕ್ಕಿಗ ಅವು ಎಲ್ಲಿ ಹೌದಾ ಸರಿ ಮಾಡಲ್ಲ ಎಲ್ಲಿ ನೀವು ಚಿಂಟು ನಂಗೆ ಇಲ್ಲಿ ಜೋಕು ನಂಗೆ ಚಿಂಟು ನಂಗೆ ಅವಳು ಹಾಂ ಸರಿ ಟೀ ಶರ್ಟ್ ಅಪ್ಪಗೆ ಟೀ ಶರ್ಟ್ ಬಚ್ಚಾ ಅದೇ ಸೋಕುದ ಹೊಡತಾ ಹಿಂದೆ ಮಲ್ಲ ಅಂಗಿ ಮಾತು ಚಿಂಟುಗ್ಲ ಅಪ್ಪಗ್ಲ 100
ಅರ್ಜೆಂಟ್ ನೋಡಿ ನಿಂತಿಲ್ಲ. ವಾ ಶುಕ್ರ ఇంకా ಎಲ್ಲಿ ಅವ್ನು ಹಾಕು ಐದು ಕರೆಕ್ಟ್ ಅವು ಸೈಜ್ ಇತ್ತು ಮಾತಾಡಿ ಅಂಜುಕು ನಾನು ಅಥವಾ ಕೊಂಚುಕು ನಾನು ಮಾತಾ ಟಿ ಶರ್ಟ್ ಇಂಕ ಕಲೆಕ್ಷನ್ ಮಸ್ತ್ ಇಪ್ಪೋಡು ಹೋದ ತೊಂದರೆ ನಾನು ಅಂಗಡಿ ಹೋಂಡನಿ ಒಂಜಿ 2 ಗಂಟೆ ಅನ್ಪೆ ಕಲೆಕ್ಷನ್ ಮಸ್ತ್ ಇತ್ತು ಅದು ತೊಂದರೆ ಹಾಕೊಂಡು ಎಲ್ಲಿ ಒಂದು ಹಾಕೊಂಡು ನೋಡಿ ಇದು ಟಾಪ್ ದೇತೋನಾರಾ ಇರಿ ಇರಿ ನೆಕ್ ಟಿ ಶರ್ಟಾ ಪ್ಯಾಂಟ್ 90 నెక్కి నెట్ లంచను మొలమల్ల సైజు బొడ్డి నాకు లేవు అట్లే కూడా షావర్రే వచ్చాక ఉండు చికెన్ ನೆಟ್ಟಿರು ತಗೊಂಡೋಯ್ ಇನ್ನು ಮಾತಾನು ಮಲಮಲ್ಲ ಅದು ಮಲಮಲ್ಲ ನಂಗೆ ಸಪುರದಕ್ಲೆಗಿದ್ದ ಆತ నాకు మీషోని కదా నేను ఇప్పుడు ఓడిపోయాను టాప్ ಇಂದು ಪೂರ ಪಾರ ಟಾಪ್ ಇಂದು ಪೂರ ದುಂಬದ ಮಾಡ ಸ್ಟೈಲ್ ಇಷ್ಟ ಇಂಚಿನ ಮಾಡ ಪಾರ್ಚ್ ಡಿಫ್ರೆಂಟ್ ಸ್ಟೈಲ್ ಅವು ನಿಲ್ಲಲ್ಲ ಆಡ್ರೆ ಅವು ಜ್ಯೂಸು ಅರ್ಧ ಏಕೆನ ಕಲ್ಯಾಣ ನಾವು ಪೂಜೆಗೆ ಹೋನ ಬಟ್ರೆ ಬೋಪೇರ ಗೈಸ್ ಏನು ಸಿತಾಟೆಗೆ ಹೋದು ಬಜಾರ್ಗೆ ಹೋದು ಬತ್ತ ಅವು ಹೊಲ್ತಾ ಸ್ಟಾಕ್ ಕೊನತ್ತು ಮೂಲ್ ಪಾಡ್ದಿನ ಅದು ಪೋಡ್ದು ಅಲ್ಲ ಕ್ವಾಲಿಟಿದಲ್ಲ ಆತೆಡ್ಡೆಜ್ ಕೆಲವು ಡ್ರೆಸ್ ಇತ್ತು ಎತ್ತಿತ್ತು ಮಲ್ಲ ಎಂಕ್ಲ ಸೈಜ್ದ ಇಜ್ಜಣವಳು ಮಲ್ಲ ಮಲ್ಲ ಉಂಡು ಅವೈಟ್ ಮತ್ತೆ ಯಾನ್ ಪೂರ 200 ಯಾಂದಲ್ಲ ಹಾಕ್ಲಿನ ಚಲ್ಲ ಮಲ್ಪನತ್ತು ಏರಂಡ ಕಮೆಂಟ್ ಪಾಡುವರ್ಬೇಕು ಐಕ್ ಬನ್ನಿ ಎಂಕದಲ್ಲ ಕ್ವಾಲಿಟಿ ಆತಿ ಇಷ್ಟ ಆಯ್ಚಿ ತೆತ್ತೊಂದೆ ಪೋಯ್ನಿಗೆ ತಕ್ಕ ಪೋತೆತ ದಯೆ ತೂದು ಪಿರ ಬರ್ಪುನಿ ಬಂದು ಹಾಕ್ಲೆಗ್ಲ ಒಂಚೂರು ಲಾಭ ಆಡ್ ಬಂದು ದೆತ್ತೊಂಬತ್ತೀನಿ ನಾನು ನಿಕ್ಲೆ ತೂಪ ವ್ಯಾನ್ ದಾದ ಮತ್ತೆ ದೆತ್ತೊಂದೆ ಫಸ್ಟಿಗೆ ಏನೊಂಜಿ ಜೀನ್ಸ್ಗೆ ಟಾಪ್ ದೆತ್ತೊಂದು ಇಂದು ಒಂದು ತೆಡ್ಡೆ ಉಂಡು ಮಾತ್ರ ಪಾಡನ್ ಬೋಲಿ ಒಲ್ಪಲ ಪಿದಾಯ ಔಟ್ ಸೈಡ್ಗೆ ಮಾತ್ರ ನೆತ್ತ ರೇಟ್ ಇತ್ತು ನಂಗೆ ಗೊತ್ತಿಜ್ಜಿ ಒಂಜಿ 200 ಎತ್ತ ಉಲಾಯ ಆಗಿತ್ತು ಇನ್ನು ಮಾತ್ರ ಹೆಂಗ್ ಫಿಟ್ಟಿಂಗ್ ಮನ್ಪಡೊಂದು ಇಜ್ಜಿ ನಾನು ಜೋಕ್ಲನ ದೆತ್ತೊಂದಿನಿ ಪಂಡ ಎಲ್ಲೆಲ್ಲಿ ದೀದಿತ್ತಿರತ್ತ ಹಂಗಿ ಐನೆ ಅಂದೆ ತೊನ್ನಿ ಅವಾಂಡ ಹೆಂಗೆ ಕರೆಕ್ಟ್ ಆಪುನು ಬೊಕೊಂಜಿ ಟೀ ಶರ್ಟ್ ಅಂದುಲ ಎಲ್ಲಿಯ ನಿಂಗೆ ಟೈಟ್ ಆಪುನು ಅಂತೆ ಪಾಡೋಲಿ ಇಲ್ಲ ಪಾಡೋಲಿ ಮಲ್ಲೆಜ್ಜಿ ಆತ ಟೈಟ್ ಆಪುಜಿ ನೆಟ್ ಕಾರ್ ಮತ್ತೊಂಡು ಐವಕ್ಕ ಸೈಕಲ್ ಮತ್ತೊಂಡು ಬೊಕ ಇಲ್ಲಲ್ಲಿ ಪಾಡ್ನಂಚಿ ನನಗೆ ಪ್ಯಾಂಟ್ ಈ ಚಡ್ಡಿ ನಾನು ಏತು ದಿನ ಬರ್ಪುನ ದೇವರಿಗೆ ಗೊತ್ತು ಓಡತೆ ಒಕ್ಕೊಂದು ಪ್ಯಾಂಟ್ ನೆನ್ನೆ ಟಾಪ್ಗೆ ಮಾತ್ರ ಪಾಡೋಲ್ಲ ಒಂಥರ ಜೀನ್ಸ್ ಲೆಕ್ಕೊಂಡು ಒಂದುಲ ಗೊತ್ತಿಜ್ಜಿ ನೆಕ್ ಸ್ಟಿಚ್ ಮನ್ಪುಡು ಸ್ಟಿಚ್ ಮಾಡ್ತದ ಆಯ್ ಬುಕ್ಕ ಪಾಡೋಡು ಅಪ್ಪಾಗ ಒಂದು ಬಾಳಿಕೆ ಬರು ಯಾಂದೆತ್ತೋ ನೀನು ಈತೆ ಡ್ರೆಸ್ ಸದ್ಯಕ್ಕೆ ಯಾವ ಹಿಂಗ್ ಈ ತಿಂಗೊಲ್ದ ಫಂಕ್ಷನ್ ಮಾತ್ರ ಸುಧಾರ್ತಾರೆ ಯಾನ್ ಹೆಚ್ಚಾದ ಮೀಶೋಡ್ ಎದೆತೊನ್ನಿ ಏರೆಗೆ ಇಷ್ಟ ಹಾಕೊಂಡು ಏರೆಗೆ ಇಷ್ಟ ಹಾಪಿಚಿದ್ ಹೆಂಗ್ ಗೊತ್ತಿ ಯಾನ್ ಹೆಚ್ಚಾದ ಮೀಶೋಡ್ ಎದೆತೊನ್ನಿ ದಯಪಂಡ ಹೆಂಗ್ ಎಡ್ಡೆನ್ನ ಬರ್ಪುಂಡು ಮೀಶೋಡ್ ಇನಿತ ಬ್ಲಾಗ್ ಇತ್ತೆ ನಾನು ಇನಿತ ಈ ಬ್ಲಾಗ್ ನೀಡಿ ಎಂಡ್ ಮನ್ಪೆ ನಿಕ್ಲೆಗ್ ಈ ಬಜಾರ್ದ ಶಾಪಿಂಗ್ ವಿಡಿಯೋ ಇಷ್ಟ ಅನ್ನೋದೇನು ಇಷ್ಟ ಆಗಿತ್ತೆ ನಾ ಲೈಕ್ ಮನ್ಪ್ಲೆ ಅಂಚೆನೆ ಬಾಯ್.